ಶಾಪ್ಗೆ ಬ ತಿನ್ಯಾರ ಸೇವಕಾಂತಿ. Hello guys, welcome back. So ಎನ್ನೆ ಮಮ್ಮಿ ತಕ್ಕ ಎನ್ನ ಕೈಲಿ ಕೊಡ್ತೇನೆ ಮೊಬೈಲ್ ಬ್ಲಾಗ್ ಮಾಡ್ತಾರೆ. ಅರೆಗ್ ಉದಸ್ಸಿನ ಪತ್ತು ಪೋತುಂಡು. ಸೊ ಇನಿ ನಮ್ಮ ಹೊಡೆ ಪೋಯಲ್ಲ ಪನಗ ನಮ್ಮ ನಾಲ್ ಜನ ಉಲ್ಲ, ಯಾನ್, ಸೀಮಕ್ಕ, ಮಮ್ಮಿ ತಕ್ಕ, ಸಂಜು. ಸೊ ಎಂಕಲ್ ಸ್ಟೇಟ್ ಬ್ಯಾಂಕ್ ಪೋಂದಿಲ್ಲ ಶಾಪಿಂಗ್. ಎಂಕಲ ಕ್ಲಬ್ದ ಫಂಕ್ಷನ್ ಡ್ಯಾನ್ಸ್ ಇಲ್ಲದೆ. ಸೊ ಫರ್ ಚೇಂಜ್ ಅದು ಕಾಸ್ಟ್ಯೂಮ್ ಮತ್ತು ನಮ್ಮ ನಮ್ಮನೆ ಓಂಡಲ ಕನ್ಕಪ್ಪ ನಂತ ಶಾಪಿಂಗ್ ಪೋಂದಿಲ್ಲ. ಶಾಪಿಂಗ್ ಪೋರೆ ಆ ಒಂಜಿ ನೆಪಾಟ್ ಕಾಲೇಜ್ ರಜೆ ಮತ್ತು ಬೈದಿನ ಕುಲ್ಲ ಉಲ್ಲೇರು. ಸೊ ಅಂಚ ಮಮ್ಮಿ ತಕ್ಕ ಇನಿ ಈಗ ಬಾರಿ ಉದಾಸೀನ. ಮಮ್ಮಿ ತಕ್ಕ ಎದುರು ಏಕ್ ನರ್ವಸ್ ಒಂದು ಎದುರು ನನ್ನ ಬಣ್ಣಾಗ ಇರೆನ್ಸಿ ಮಲ್ಪರು. ನಮ್ಮ ಸ್ಟೇಟ್ ಬ್ಯಾಂಕ್ ಹತ್ತಿಕೋ. ಬಾಯ್. ನಮ್ಮ ಜೊತೆ ಶಾಪ್ಗೆ ಬೈದ. ಅಂಬ್ರೆಲ್ಲ. ನೋಡಿ. ಒಂಜಿ ಸೋಫಾ ಒಂದಿಲ್ಲ, ಟ್ರೈ ಮಾಡ್ತೊಂದಿಲ್ಲ. ಅವಳು ಇಷ್ಟ ಒಂದಿಜ್ಜಿ ಮುಲ್ಪ. ಮಮ್ಮಿ ತಕ್ಕ ದಾದ ತೊಂದರೆ ಪೋದು ದಾದ ತೊಂದರೆ. ಮಮ್ಮಿ ತಕ್ಕನ ಶಾಪಿಂಗ್ ಆಡ್ ದಾದನ ಅದೇ ತೊಂದರೆ ಪೋದು ದಾದ ತೊಂದರೆ. ಮತ್ತು ನಾನು ಈ ಶಾಪಿಗೆ ಬೇಡ ಕೋಪ. ಸೀಮಕ್ಕನ ರೆಫರೆನ್ಸ್ ಇದೆ ಬೈದ ಮೂರು. ತೋಪ ಬಿಲ್ ತೋರ್ಸಮ್ಮ. ಬಿಲ್. ಅತ್ತೆ ಏತುಂದ ಆತನ ಗೆಸ್ ಮಾಡ್ಬೋದು. ಐದು ಮಕ್ಕಳು ಚಪ್ಪೆ ಚಪ್ಪೆ ಇದ್ದಾನೆ. ಇಂಕೊಂಚು ಬಾಯ್ಸ್ ನೋಡಿ ಬರ್ಪಾತ PMS. ತಿನ್ನೋದು ಚಿಂತಲೆ. ಸೀಮನ ಮಸಾಲೆ ದೋಸೆ is ready. ನಮಕ್ ಮಾತ್ರ ಇಲ್ಲ ತಿನ್ಯಾರ ಸೇವಕಾಂತಿ. ಎಂಗು ಮಾತ್ರ ತಿನ್ಪಾತದೆ ಬಾ. ವಿವನ ಐಸ್ ಶೇಕ್ ರೆಡಿ ಆತ. ಒಂಚಿನ ಸೀಮ ಮುಕ್ಕೊಂದುಲ್ಲ ಬೇಕಂಡುಂಚಿ ಅದೊಂಚಿ ಪೀಸ್ ವೋಲ್ಟೇಜ್ ಹೋಗ್ಲಿ ಕೆಂಜ ಬೊಕ್ಕ ನಮ್ಮನೆ ರಂಟು ಏತು ಬಗೆ ಪಂಡ ಇನ್ನ ಐಸ್ ಕ್ರೀಮ್ ಈತು ಸೀಮಗ್ ಬನ ಜ್ಯೂಸ್. ಶ ಎಂಚಿನ ಅವಸ್ಥೆ. ಸೀಮಾ ಸ್ಪಾನ್ಸರಿಂಗ್. ಸಂಜೆ ಎಂಚ ಐಸ್ ಕ್ರೀಮ್ ಶೋಕಿತ್ತು ನಾವು ಆಚು ಮ್ಯಾಂಗೋ. ಅದೇ ನೆಟ್ ಆನ್. ಸೊ ಮಮ್ಮಿ ತಕ್ಕ ಎಂಕ್ಲೆನ್ ಕಾಪ ಲೆಕ್ಕಡ್ ಜಂಬಾರೋಡು ನೆರಡು ತಿಂತಿನ ಮಾತ್ರ ಬಾಕಿ. ಅಂಗಡಿಗೆ ಪೋಯ್. ಆಂಡಲ ಮೈ ಮಕ್ಕಳು ಸ್ಯಾಟಿಸ್ಫ್ಯಾಕ್ಷನ್ ಪನ್ಪಿನ ಇಜ್ಜ. ಅದು ಮೈ ಮಕ್ಕ ಸ್ಯಾಟಿಸ್ಫ್ಯಾಕ್ಷನ್ ಪನ್ಪಿನ ಇಜ್ಜ. ಒಂದು ನಿಮಿಷ ಇದೆ ಮಲ್ಪೆ ಎಂಕು ಏತ್ ಅಂಗಡಿ ಪೋಯ ಪಂದಿಜ್ಜಿ. ಪ್ರತಿ ಒಂಜಿ ಅಂಗಡಿ ಪೋಯ. ಸಾರಿ, ಅಬ್ಬಿ ಒಂಜಿ ಅಂಬ್ರೆಲ್ಲ ಬೋರ್ಡ್ಗೆ ಲೈಕ್ ಶಾರ್ಟ್ ಕುರ್ತಿ, ಶಾರ್ಟ್ ಕುರ್ತಿ ಓಕೆ. ಆ್ಯಂಡ್ ಅಂಬ್ರೆಲ್ಲ ಬೋರ್ಡ್ಗೆ ಕೆಲವೊಂದು ಶಾಪ್ ಅಂಬ್ರೆಲ್ಲ ಅಂಬ್ರೆಲ್ಲದ ಇಜ್ಜಿ. ಕೆಲವೊಂದು ಶಾಪ್ ಸ್ಟ್ರೈಟ್, ಕೆಲವೊಂದು ಶಾಪ್ ಇಷ್ಟ ಇಜ್ಜಿ. ಎಂಗ್ಲ ದಾದ ಪನ್ನಗ ಸೊ ಸಪ್ರೇಟ್ ಮೂಜಿ ಮೂಜಿ ಗ್ರೂಪ್ ಉಂಡು ಓಕೆ. ಸೊ ಯಾನ ಮೈ ಮಕ್ಕ ಸಂಜೆ ಎಂಗುಲ್ ಮೂಜಿ, ಮಮಿತಕ್ಕ, ಸೋನಕ್ಕ, ಸೀಮಕ್ಕ. ಸೊ ಮೊಕ್ಲೆ different pattern with different colour, but ಎಂಕ್ ಸಂಜೆ ಮಕ್ಕ ಸೇಮ್ ಕಲರ್ ಬೋಡಿದ್ದು, ನಾಲ್ಕು ಸೇಮ್ ಕಲರ್ ಬೋಡಿತ್ತು ವಿತ್ ಡಿಫ್ರೆಂಟ್ ಪ್ಯಾಟರ್ನ್ it. ಅವು ಇಜ್ಜಿ, ಅವು ಇಜ್ಜಿ ಆಯ್ತು. ಅವು ಓನ್ಲಿ ಒಂಜಿ ಒಂಜಿ ಫೈನಲ್ ಶಾಪ್ ತಿಕ್ನ ಓಕೆ. ಅಲ್ಪ ಒಂಜಿ ಕೊಡ್ತು ನಮ್ಗೆ ಇಷ್ಟ ಮಕ್ಳಿಗೆ ಇಷ್ಟ. ಸೊ ಆರು ಆಯ್ತು ಓನರ್ ನಮಗೋಸ್ಕರ ಹೋದಾಗ ನಮ್ಮ ಗೋಡೌನ್ ಪೋದು ಸೇಮ್ ಪ್ಯಾಟರ್ನ್ಸ್ ಪೂರ ಪಟ್ಟು ಕಲರ್ ಬಂದರೆ ಹಾಫ್ ಆನ್ ಅವರ್ ತಗೊಂಡ್ಬಂಡೆ. ಸೊ ಆ ಗ್ಯಾಪ್ ನಮ್ಮ ಆ ಗ್ಯಾಪ್ ನಮ್ಮ ನಿಂಗೆರೆ ಹೋಯ ಬತ್ತ ಬಿರಾಂಡಲ ಬೈಜರ ಹಾಫ್ 45 ಮಿನಿಟ್ಸ್ ತಾಗಿಲ್ಲ. ಅದು ಬಂದಾಗ ಬತ್ತಿನಾರ್ಲ ಸರಿ ಕಟ್ಟಕಂದು ಜರಾಬಿ. ದಾದೆ ಎಂಕುಲು ಪಂತಿನೇ ಬೇತೆ ಕಂಡ್ರೆ ಯಾರು ಕಂದಿನೇ ಬೇತೆ ಬಕ ದಾದ ಅನ್ಕೊಂಡು ಪತ್ತೊಂದು ಬತ್ತ ಆ ಥರ ನಮಗೋಸ್ಕರ ಪೂಜೆ ದಾನ ಸೆಲೆಕ್ಟ್ ಪತ್ತೊಂದು ಬತ್ತ ಪತ್ತೊಂದು ಬತ್ತ ಈ ಮೈ ಮಕ್ಕ ದಾಲ ಜರೆಗೂ ಸೇಮ್ ಕಲರ್ ಬಿಡ್ಗ ನಮ್ಮ ಸೇಮ್ ಕಲರ್ ಪತ್ತೊಂದು ಬೈಜ ಡಿಫ್ರೆಂಟ್ ಡಿಫ್ರೆಂಟ್ ಕಲರ್ ಪತ್ತೊಂದು ಬತ್ತ ಪಣ ಸೇಮ್ ಕಲರ್ ಇತ್ತು. ಡಿಸ್ಕೋ ಚಳಿ ಹಾಕೋಣ. ಅಂಚ. ಅಂಚ ನಮ್ಮ ದಾದೈತಿ. ಮಮತಾ ಸೇರ್ದುಂಡತಿ ಅಕ್ಕ ಮೆಗ್ ರಡ್ಲ ಒಂಜೆ ಅರೆಗ್ ಅರೆಗ್ ಮೆರೆಗ್ ಮೆರೆಗ್. ಸಮತ ಕುಲೆಂಕುಲೆ. ಸಮತ ಕುಲೆ ಎಂಕುಲೆ ಯಾನ್ ಸೋನಕ. ಅರೆ. ಅರೆ ಸಮತ ಕುಲಿ ಯಾನ ಮೂರು ಜನ. ಓಕೆ, ಅಕ್ಕ ಮೆಗ್ದಿನ ಕುಲ ಅವ್ರ ಅಡ್ಲ ಒಂಜೆ ಪೀಸ್, ಹೈಟ್ ಮಾತ್ರ ಹೆಚ್ಚು ಕಮ್ಮಿ. ಮುರಾಣಿ ಅವೆ ಆಯ್ ವೇದು ಪೋಂದಿತ್ತೆ ಗೊತ್ತಾನೆ ಇಂಚ ಸೈಕಲ್ ರಾತ್ರೆ ಉಪ್ಪಡ್ ಸೈಕಲ್ ರಾತ್ರೆ ಏನ್ ಬಂಡೆ ಬಾಬಾ ಇರ್ ಲಕ್ಲೆ ಯಾಂಕುಲ್ವೆ ಯಾಂಕುಲ್ವೆ ಈರ ಒಂಜ ಒಂಜು ಬೈಕ್ ಆ ಇರ್ ಲಕ್ಲೆ ಇರ್ ಕುಲ್ಲೆ ಇರ್ ಕುಲ್ಲೆಗೆ. ಚಿನ್ನ ಚಿನ್ನ ಪೀಸ್ ಇಪ್ಪಗ ದಾದ ಅಂತಾರ. ಓಕೆ, ಸೊ ಸಾಕಣ್ಣ ಸ್ಟಾಪ್ ಮಾಡಿ. ಪೋಯರ ಏರ್ಲ ತಿಕ್ಕುಜೆ ನಮ್ಮಂಜಿ ಇಲ್ಲ ತಿರ್ಗೊಂಡ್ ತಿರ್ಗೊಂಡ್ ಬರ್ತೀನಿ ಎಲ್ಲ ಗುರ್ತದ ಸುತ್ತುಪೇರ ಗಾಡಿದಿಂದ. ಬಟ್ ತೀನಾರ ಸರ್ತ ಪೋಯಿನೆ. ಆ ಎಂಕಲ್ ಒಂಜಿ ಒಂಜಿ ತಿಂಡಲ ಏತ್ ನಕ್ಕೊಂಡ್ ಪೋಂಡಲ ಸಪುರನ ಆತು ನಕ್ಕೊಂಡ್. ಯಾ ಈ ರೇತಿ ಯಾಲ ಅನ್ಪುಚೆ ಅಣ್ಣ ಸಫರ್ ಆತ ఇంకా ಭಾರಿ ಖುಷಿ ಉಂಡು. ಯಾ ಯಾನ್ ಆಕ್ಚುಲಿ ನಾ ವೆಯ್ಟ್ ಜಾಸ್ತಿ ಅಂದ್ರೆ. ಯಾನ್ ಸೋನಕ್ಕ ತೋರಾತ. ಮಲ್ದಂಡ ಬುಕ್ ಕಾಸ್ಟ್ಯೂಮ್ ಬುಕ್ ಆತಂಡ ಒಂಜಿ ಎಕ್ಸ್ಚೇಂಜ್ ಮಾಡ್ತಾರೆ ಅದಾಗೇನ ಗೊತ್ತುಂಡು. ಓಕೆ. ಓಕೆ ಪೋಪ. ಸೀಮಕ್ಕಿತ್ತ ನೆರ್ರಿತ್ತೆ ಏರು. ಎಂಕ ನಾಟಿಗೆ ಬರಿತ ಪೋಂದುಲ್ಲ ತಣ್ಣ ಇದು ದಾಯಿಸ ಬಂಡರಣ್ಣ. 11:30 ಪೋತ, 11:30 ಪೋದು 3:30, 4 hours, 4 hours the shopping ಖಾಲಿ ನಾಜಿ ಕುರ್ತ. ಹೌದಾ ಅವರಪ್ಪ ಆತನ. ಬಾಯ್. ಮತ್ತೆ ಫೈನಲಿ ಗುಡ್ಡ ಇಕ್ಕಿಯಾ ಅಯ್ಯೋ ಜೋಜ. ಅಯ್ಯೋ ಜೋಜ ಈ ರೋಬೋನಾ ಯಾ ಮರ್ತೆ ಬಾಯ್. Thanks for watching. Bye.